ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ 10 ಮನಸ್ಸಿಲಿನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬುಲ್ಪು. ಬುಲ್ಪು ರಡ್ಡು ಕತೆ ಮುಡಿತಿನಾರು ಗೀತಾ ಲಕ್ಷ್ಮೀಶ್. ತೂನಗ ಒಂಜಿ ಗುರ್ತದಾಂತಿನ ಜವನೆ ಕಾರಡ್ದು ಜತ್ತೊಂದುಲ್ಲೆ. ಲೀಲಕ್ಕೆಗ್ ಪಿರವುಡು ಚಂದ್ರಿಕಾ ಕುಲ್ದಿನ ತೋಜುಂಡು. ಅರೆನ ಮೋನೆ ಕಪ್ಪಾಂಡು ಮುಸುಂಟುನು ಗಂಟು ಪಾಡೊಂದು ಈ ಪೊನ್ನನ ತಂಕ ಎಡೆಮುಟ್ಟ ಎತ್ತಂಡ ಚರ್ಬಿ ಅಡರ್ದು ಪೋತುಂಡು ಮೊಲೆಗ್ ಗುರ್ತಾಡ್ತಾ ಉಪ್ಪಂದಿನಕ್ಲೇನೆ ಇಲ್ಲಗಲೆತೊಂದು ಬರ್ಪಿನತ ಮೂಲ ಬುಲೆಯಲ ಪಂದು ಎನ್ನೊಂದು ದಾದನ ಪನೆರೆ ಬಾಯಿ ಜತ್ತಿನರೆಗ್ ಆಯೆ ಗಾಡಿದ ಬಾಕಿಲು ದೆತ್ತದು ಅಲ್ಲಿನ ಜಪುಡಾಯರೆ ಕೈತಾಂಗು ಕೊರ್ಪಿನ ತೋಜಿಂಡು. ಬರೀಟಿ ಇತ್ತಿನ ಗುಲಾಬಿ ಅಕ್ಕ ಮಗಲಿಗೆ ದಾದಾಂಡು ಪಂದು ಜಾಲ್ಗು ಪಾರೊಂದು ಬತ್ತೇರು. ಅಲ್ನ ಮೇಟ್ ಅಲ್ಪ ಅಲ್ಪ ಗಾಯ ಆದು ಪಟ್ಟಿ ಪಾಡ್ದಿನ ತೋಜುಂಡು. ಮಗಲಿನ ಅರ್ಕದು ಪತ್ತದು ದಾದಾಂಡು ಮಗ ಪಂದು ಕೇಂಡೇರು. ಆತು ಪೊರ್ತುಗು ಚಂದ್ರಿಕಾ ಅರೆನ ಕೈನು ಬುಡ್ಪ ಒಂದು ಅಮ್ಮ ಯಾನು ಉಲಾಯ್ಪೋಪೆ ಎಂಕ ಅಂಚದಾಲ ಆತುಜಿ ಉಸಾರುಳ್ಳೆ ಪನೊಂದು ಮೆಲ್ಲ ಮೆಲ್ಲ ಪಜ್ಜೆದಿ ಒಂದು ಉಲಾಯಿಪೋಯಲ್. ಗುಲಾಬಿ ಅಕ್ಕ ಎನ್ನ ಮಗಲಿಗೆ ದಾದಾಂಡು ಪಂದು ಜವನನ ಮೋನೆ ತುಯ್ಯೇರು. ಅವು ಅಮ್ಮ ಎನ್ನ ಪುದರು ಸಂಪತ್ ಮಾಪು ಉಪ್ಪಡು ಯಾನು ಬರೋಂದು ಉಪ್ಪುನಗ ಆಫೀಸರ್ದು ಒಂಜಿ ಅರ್ಜೆಂಟ್ ಕಾಲ್ ಬತ್ತಂಡು. ಅಂಚ ಎನ್ನ ಗಮನ ಅಂಚಿಪೋಂಡು ಮಾರ್ಗ ದಾಂಟೊಂದು ಇತ್ತಿನ ಮೆರೆನ ತುವಂದೆ ಅರೆಗ್ ಗಾಡಿಡಿ ಎಡ್ತೆ ಪಂಡೆ ಆಂಡ ಆಯೆ ಪಂಡಿನ ಸತ್ಯ ಅತ್ತು. ಆತು ಪೊರ್ತುಗು ಲೀಲಕ್ಕ ಗುಲಾಬಿ ಅಕ್ಕನ ಮಸೆಯೊಂದು ಈದಾಯಿಗ್ ಮಾಪುಕೇನೋನು ಇಂಚಿದಕ್ಕಲು ಮಂಡಡಿ ಎರೆನಾ ದಿಂಜ ಒಂದು ಮೀತಮಿತ್ತು ಗೇನ ಉಪ್ಪಂದಿಲೆಕ ಸಾದಿ ಬೀದಿಡು ಪೋಂಡ ಅಂಚನೆ ಆಪಿನಿ ಪಂಡೇರು. ಇಲ್ಲದ ಸ್ಥಿತಿ ಸಂಪತ್ತುಗು ಒಂತೆ ಒಂತೆ ಅಂದಜಾಂಡು ಯಾನ ಸುಳ್ಳು ಪಂಡಿನ ಎಡ್ಡೆನೆ ಆಂಡು ಪಂದಿಯನ್ನಿ ಉಯ್ಕಲ ಉಪ್ಪಡು ಪಂದು ಗುಲಾಬಿ ಅಕ್ಕನಲೆತ್ತದು ಆಯನ ವಿಸಿಟಿಂಗ್ ಕಾರ್ಡ್ ಬೊಕ್ಕ ಡಾಕ್ಟ್ರು ಕೊರ್ತಿನ ಮರ್ದು ಕೊರ್ದು ದಲ ಸಹಾಯ ಬೋಡುಂಡ ಫೋನ್ ಮಲ್ಪುಲೆ ಪಂದು ಅಲ್ತು ಪಿದಾಡಿಯೇ. ಗುಲಾಬಿ ಅಕ್ಕ ಮಗಲ್ ನಡಿಗೆ ಬತ್ತದು ಬಾಲೆ ಲಕ್ಕ ಮಗ ರಡ್ಡು ವನಸ್ ಮಲ್ಪು ಪನ್ನಗ ಅಮ್ಮ ಎಂಕ್ ದಾಲ ಬುರ್ಚಿ ಯಾನೊಂತೆ ಜೆಪ್ಪುವೆ ಪಂಡಲೆ ಚಂದ್ರಿಕಾ. ಗುಲಾಬಿ ಅಕ್ಕ ಪೋದು ಬೆಚ್ಚ ಪೇರುಗುವಂತೆ ಮಂಜಲು ಪಾಡ್ದು ಪತ್ತೊಂದು ಬತ್ತದು ಮಾತ್ರದೆ ತೊನರೆ ಉಂಡು ಬಾಲೆ ಒಂದೇ ನಾಡಲ ಪರು ಪಂದು ರಂದುದು ಪೇರ್ನ ಮಗಲ್ನ ಕೈಕ್ ಕೊರಿಯೇರು. ಅಲೆಡ ಕೇನೆರೆ ಅರಿಗು ಮಸ್ತು ವಿಷಯ ಇತ್ತಂಡು. ಅಂಡ ಎನ್ನ ಮಗಲು ಏಪಲ ತಪ್ಪು ಪಜ್ಜೆ ದೀಪುಜಲು ಜನ ಸಾರಪನಡು ಅಲ್ಲ ಮಿತ್ತು ಎಂಕ್ ನಂಬಿಕೆ ಉಂಡು. ಅಮ್ಮೆ ಕುಡ್ಚಿಲೆ ಪಂದು ಜನಕ ಸಸಾರ ಅಂಚ ಬಾಯಿಗೆ ಬತ್ತಿನೇನು ಪನ್ಪೇರು ಪಂದು ಅರಿಗ ಆರೆ ಸಮಾಧಾನ ಮಲ್ತೊಂಡೇರು. ಸಂಪತ್ ಗಾಡಿ ಬುಡೊಂದೆ ಯೋಚನೆಗೆ ಬೂರಿಯೇ. ಆ ಪೊನ್ನು ದುಂಬು ಪಿರವು ತೂವಂದೆ ದಾಯಿಗೆ ಆ ನಮೂನೆ ಬಲ್ತೊಂದು ಬತ್ತೀನಿ ಅಂಚಿನ ಆಲು ದಾದ ತುಯ್ಯಲು ಅಲ್ಪ ಗಾಡಿ ಮೆಲ್ಲ ಇತ್ತಿನಡ್ದವರ ಬಚಾವು ಇಜ್ಜಿಂಡ ಇನ್ನಿ ದಾದನ ಒಂಜಿ ಆತು. ಆ ಪೊನ್ನನ ಮಂಡೆಡು ದಾದನ ಉಂಡು ಮಾರ್ಗಡು ಬೋರ್ನಲ್ಲ ಲಕ್ಕದ ದಾದನ ನಾಡೊಂದಿತ್ತಿಲೆಕ್ಕ ಆಂಡು. ಗಾಡಿದ ಉಲೈ ಕುಲ್ಲಾದು ಬೊಕ್ಕಲ ಅಲೆಗು ಅಲೆನ ಮೈಟು ಆತಿನ ಗಾಯದ ಗೋಷ್ಠಿಯೇ ಇತ್ತಿಜ್ಜಿ ದಾದನ ಪಿಂದೊಂದಿತ್ತಲು. ಆತು ಪೊರ್ತು ಒಟ್ಟಿಗೆ ಇತ್ತಂಡಲ ಕಾಲಿ ಇಲ್ಲು ಓಲುಕೆನ್ನಗ ಮಾತ್ರ ಅಲೆನ ಬಾಯಡು ಶಬ್ದ ಬತ್ತಿನಿ ಅವಲ ಓಲಾ ತೂವೊಂದು. ಆ ಪೊರ್ಲುದ ಪೊನ್ನನ ಮಂಡೆಡು ಅಂಚಿನ ದೊಕ್ಕೆ ದಾದ ಉಪ್ಪು ಎನ್ನೊಂದೇ ಆಫೀಸ್ ದಂಚಿ ಗಾಡಿ ಕೊನೆಯೇ. ಮುಲ್ಪ ಚಂದ್ರಿಕಾ ಅಯ್ಯೋ ಇನಿ ಕೈಕ್ ತಿಕ್ಕಿನ ಬಾಯಿಗೆ ತಿಕ್ಕಂದಿಲೆಕ್ಕ ಆಂಡೆ ಈತು ದಿನ ಬಂಗಬತ್ತಿನ ನೀರೆಡು ಓಮದಿಲೆಕ್ಕ ಆಂಡೆ ಯಾನು ಇನಿ ಆರೆನು ತುಯ್ಯೆ ಯಾನು ಪಾತೆರ್ದುವೆಡ ಸತ್ಯಪೂರ ಇನಿಯೇ ಗೊತ್ತಾತು ಆಂಡ ಆಯ್ಜೆ ಏತು ಬಂಗ ಆಂಡಲ ಮಲ್ಲೆಜ್ಜಿ ಯಾನು ಆ ರಹಸ್ಯ ತೆರಿಯಂದೆ ಬುಡಯೇ. ಚಂದ್ರಿಕಾ ನಾಡೊಂದು ಪಿದಡಿನ ರಹಸ್ಯದಾದ ಪಂದು ತೆರೆಯೋನುಗ ದುಂಬುದ ಸಂಚಿಕೆಡು.